ಬತ್ತುಂಡು. ಸಾಲೆಡ್ ಕಾಸು, ಬೇಲೆಡ್ ಕಾಸು, ಆಸ್ಪತ್ರೆಡ್ಲಾ ಕಾಸು. ಸೈತಿ ಪುರುನು ಐಸಿಡ್ ದೀದ್ ಕಾಸ್ ಮಲ್ಪರೆ ಪತ್ತುನಗ ಒಂಜತ್ತು ಒಂಜಿ ದಿನ ದೇವೆರ್ ಕಣ್ಣು ಉಲೈದೆರ್. ಮರಣಿ ತಾರಾಯಿ ದೆಪ್ಪುನ ತಮ್ಮಯ್ಯನ ಪನೊಂತೆರ್. ಇತ್ತ ಒಂಜಿ ರಗಾಳ ಇಜ್ಜಿ ಮಾಸ್ಟ್ರೆ. ಮಾರ್ಗದ ನಡುಟೇ ಪೆತ್ತ ದೇರನ್ ಪೋರಾಪುಂಡು. ಆಸ್ಪತ್ರೆ ಇಜ್ಜಿಡ ದಾನೆ, ಅಂಗಡಿ ಇಜ್ಜಿಡ ದಾನೆ, ಗಡಂಗ್ ಬಾರ್ಗ್ ತತ್ತರೆ ಜೊತೆ ಆನೆ ಮರ್ದ ವರ್ಜ ಶಿಬಿರ ಪನೊಂದು ಎಕ್ಲೆನ್ ಕ್ವಾರಂಟೈನ್ ಪಾಡೊಂದಿತ್ತೆರ್. ಇನಿ ತುಲೆ ಅಕುಲೆ ಕ್ವಾರಂಟೈನ್ ಬೂರ್ಜೆರ. ಉಡುಪಿಟ್ಟು ಕುಡ್ಲ ಗಲೆಗೊಂಜಿ ಬಸ್ ಇತ್ತಿಂಡಲ ಮುಟ್ಟುಡೆ ನೇಲೊಂದು ರಾತ್ರಿ 11 ಗಂಟೆ ಮುಟ್ಟ ತೀರ್ಕೊಂಡಿತ್ತು ಜನಕುಲು ಇನ್ನು ಒಲ್ಲುಲ್ಲೆರ್. ರಾತ್ರಿ ಪಗೆಲು ಡಾಕ್ಟರ್ ನಕಲು, ನರ್ಸ್ ನಕಲು ಇತ್ತಿನ ಹಾಸ್ಪಿಟಲ್ ಅವು ಕನಲೆ, ಒಂದು ಕನಲೆ, ನೆತ್ತಿರ್ ಕನಲೆ, ಆ ಟೆಸ್ಟ್, ಈ ಟೆಸ್ಟ್, ಬಿಪಿ, ಶುಗರ್, ಕೊಲೆಸ್ಟ್ರಾಲ್ ಪಂದಿಡು ಪೊಡೆ ಒಂದಿತ್ತೇರು. ಇನಿ ಆ ಸೀಕುಲು ಒಡೆ ಪೋಂಡು? ಕ್ಲಿನಿಕ್ ಬಂದಾತಂದ್, ಹಾಸ್ಪಿಟಲ್ ಬಂದಾತಂದ್, ಡಾಕ್ಟರ್ ನಕಲ್, ನರ್ಸ್ ನಕಲ್ ಕ್ವಾರಂಟೈನ್ ಕುಲ್ಲತ್ತಿದೆ. ಬೈನ್ ದುಬೈ ಬೊಂಬೈ ಪನ್ನಗ ಮೂಂಕು ಬಡ್ಡ ಅಂದು ವಾಯಿ ವಾಯಿ ಬುಡಲಿತ್ತಿನಕುಲು ಇನ್ಯಾಕುಲು ಬರ್ಪಿರಂದಾನಗ ಬಾಕಿಲ್ ಪಾಡೊಂದುಲ್ಲೆರ್. ರುಕ್ಕ ಎಂಡ ಪನಂತೆರ್. ಗವರ್ಮೆಂಟ್ ದಕಲೆ ಕಾಸಾಂಡ ಅಂಡ್ ದೇವರ ತೀತನ್ ದೆತೊನರ ಇಜ್ಜಿಗೆ. ಬಾರ್ದ ನೀರಿಗು ತೊಂದರೆ ಇಜ್ಜಿ. ಪೆಟ್ರೋಲ್ಗ್ 1 ರೂಪಾಯಿ ಹೆಚ್ಚಂಡ ಗಲಾಟೆ ಮಲ್ಪೆರ್ ಮಾರಾರೆ. ಮೂಲು ಬಾಟ್ಲಿಗೆ ಡಬ್ಬಲ ಅನಗ ದಾಯ ಗಲಾಟೆ ಆಪುಜಿ? ಅವ್ವೆ ಪನ್ನತೆ ಯಾನ್ ಕಂಜಿದಂಬಿ ಸುದ್ದಗ್ ಬರುವ ನಾ ಮರ ಅಂಗಡಿ ಅಣ್ಣಪ್ಪರ್ ನಮಗೆ ಲೆಚ್ಚರ್ಗೆ ಉರನಿ ಅಂಗಡಿ ಅಣ್ಣಪ್ಪರ್ ಪನ್ನಂತೇರು. ಇತ್ತು ವರ್ಷ ನಾವು ಆಗಕ್ಕೆ ಎಡ್ಡೆ ಬುಲೆ ಇತ್ತುಂಡು. ಇಡೀ ವರ್ಷ ಸಂಪಡೆಗ್ ಮಾರ್ಚ್ ಏಪ್ರಿಲ್ ತಿಂಗಳು ಬಂದಿತ್ತುಂಡು. ಆಂಡ ಈ ವರ್ಷ ಕೊರೋನಾ ಬೇರೋಡು ಕೋಚಿಂಗ್ ಲೆಜ್ಜಿ, ಕೀಚಿಂಗ್ ಲೆಜ್ಜಿ, ರೆಜೆಟ್ ಪುರ್ಲುಡು ಅಂಗಟ್ಟೇ ಕುಲುವೆ. ಬಕ್ಕ ಎರಿಯರ್ ಪೊಕ್ಕಡೆ ಪಂತಿಲೆ ಕಂಜಿದಂಬಿ ಸುದ್ದಗ್ ಬರುವ. ನಾಗಗ್ ನಾಗಮಂಡಲ, ಬೆರ್ಮಗ್ ಬೆರ್ಮ ಮಂಡಲ, ಭೂತಲೆಗ್ ಧರ್ಮ ನೇಮ, ದೇವರಿಗೆ ರಾಶಿ ಪೂಜೆ, ರಂಗ ಪೂಜೆ, ಕಲಸ ಕಟ್ಟೊಂದು ಇತ್ತಿನಲ್ಪ ಮುಪ್ಪುದ ಕೊಪ್ಪರಿಗೆ ಕಂಕಣ ಪಾಡ್ದುಂಡು. ಆನ್ಲೈನ್ ಪರಕೆ ಪೂಜೆ ನಡತುಂಡು ಉಂಡು. ಆನ್ಲೈನ್ ಜೋಕಿ ಜೋಕ್ಲೆ ಕೋಚಿಂಗ್ ಕಾಸ್ಲಾ ನಡಪುಂಡು. ಕೈಟ್ ಇತ್ತಿನ ಒಂದಿನಕುಲು ಕಾರ್ ಉಡನರೆ ಉಂಡ ಉದಲ್ಲ ಗುಂಡೋದು ಉದಲ್ ಪುಂಚ ಕಟ್ತಿನ ಬಕ ಗುಂಡದ ಬಾಕಿಲ್ ದೆಪ್ಪರುಂಡ ಎದುರಿತ್ತಿನ ಪಿಸ್ತೂಲ್ ಪತ್ನಿ ಎತ್ತಿಗಲ ಕೊಡ್ತಿನ ಅಂಕ ಇನಿ ತಮ್ಮಲತ್ತಿ ಸಾತకు ಊರು ಬಿಡ್ದು ಬರ್ತಂದಿಲ್ಲೇರಿ. ಪಾತೆರ್ ಪಾತೆರ್ ಅಂಬಿದ ಸುದ್ದಿ ಬುಡ್ದೇ ಬುಡಿಯೆ. ಅಂಬ ಪನ್ಪಿನ ಹಿಡಿದು ಅಂಬಿ ಬತ್ತಿನ ಅಂಚ ಪಂಡ ಎರ್ತಲ ಅಂಬಿ, ಎರ್ಮೆದಲ ಅಂಬಿ. ಆಂಡ ಓಮಗು ನೇಮಗು ಸುದ್ದಗು ಆಪಿನಿ ಪೆತ್ತ ಪಾಡ್ದಿನ ಕಂಜಿದ ಅಂಬಿ. ಎರ್ಮೆದ ಪೇರು ನರಮಾನ್ಯಗ ಪರ್ರೆಗಾಪುಂಡು. ಆಂಡ ಇಂಚಿತ್ತಿ ಪೊರ್ತುಡು ಆಂಡ ದೇವರನ ಪೂಜೆಗ್ ಕಂಜಿ ಬಾಯಿ ಪಾಡ್ದಿನ ಕೆರಂದಿಲ್ಲ ಪೇರಾಡು. ಪೆತ್ತ ಕಂಜಿ ಪಂಡ ಭೂಮಿದ ಸಂಪತ್ತು, ಆಯುರ್ವೇದ ಸತ್ವ ಜಿಂಜನ ಕಾಮಧೇನು. ಪೆತ್ತದ ಅಂಬಿ ಭೂಮಿಗೆ ಪೂಜಿಂದ ಆಯುರ್ವೇದ ಸತ್ವ ಜಿಂಜಿಗೆ ಜಿಂಜಿಗೆ ಗೋಮೂತ್ರಾತ್ ಮಲ್ಲ ಮರ್ದು ಪಕ್ಕೊಂಜಿಜ್ಜಿಗೆ. ಇನಿ ವೈರಸ್ ದಪ್ಪರೆ ನಮ್ಮ ಸ್ಯಾನಿಟೈಸರ್ ಪೂಜೊಂದುಲ್ಲ. ದುಂಬು ನಮ್ಮ ಹಿರಿಯರೆಡ ಸ್ಯಾನಿಟೈಸರ್ ಇತ್ತುಜಿ. ಅಕುಲು ಜಾಲಗ್ ಇಲ್ಲಗ್ ಅಂಬಿ ಎಡ್ತೊಂದಿತ್ತೆರ್, ಅಂಬಿದ ನೀರ್ ತಲ್ತೊಂದಿತ್ತೆರ್. ವಾ ಪೂಜೆ ಬೋಡಂಗಲ ಅಂಬಿ ಬೋಡಿತ್ತುಂಡು. ದಾಯೆ ಪಂಡ ಜನ ಸೇರಿನಡೆಗ್ ವಾ ವೈರಸ್ ಲ ಬರಂದಿಲಕ ಪೆತ್ತದ ಅಂಬಿ ತಡೆತೊಂದಿತ್ತುಂಡು. ಸೈತಿ ಇಲ್ಲಡ ಪೋದು ಪುನ ಪೊತ್ತನಗ ಮಂಡೆ ಮೋನೆ ಮುಚಿದಿನಿ, ಮೈಲ ಮಾತದ ಮೀದು ಇಲ್ಲು ಪೋಗುದಿನಿ. ಮೂಢನಂಬಿಕೆಡತ್ತು ವೈರಸ್ ಬರ್ರೆ ಬಲ್ಲಿ ಅಂದ್ ಇಂಚ ಪಂಡ ನಮ ನಂಬುವನ? ನಮ್ಮ ಕಮ್ಮಿದ ಗುರ್ತ ತತ್ತೊಂದು ಬೈದು. ಆನಿದ ಕಾಲದ ಗಾದೆ ನಿಜ ಆತಂಡೆ. ಕಂಜಿ ಅಂಬಿ ಸುದ್ದಗು ಬರು.